ಇತ್ತೆ ನಮಕ್ ತುಳುನಾಡು ಆಟಿಕಳಂಜೆ, ಕಂಗೀಲು, ಕರಂಗೋಲು ಬೇತೆ ಬೇತೆ ನೃತ್ಯ ಪ್ರಕಾರ ತುಪ್ಪ. ಇತ್ತೆ ನಮಕ್ ಕರಂಗೋಲು ಪಣಪನಂಚಿತ್ತನೆ ನೃತ್ಯ ಪ್ರಕಾರ ಒಂದು ಉಂಡಾಯಿ ನಿಯಪ ನೆತ್ತ ಕ್ರಮ ಎಂಚ ಮೂಲ ಸಂಪ್ರದಾಯಡು ಅವು ನಿಖಲ್ನ ಕುಲಜನ್ಮದಕ್ಕಲ್ನೇ ಒಂಜಿ ನೃತ್ಯನ ಅತ್ತಂಡ ಸಾರ್ವತ್ರಿಕವಾದ ಮಲ್ಪಡಾಯಿನ ನೃತ್ಯನ ಒಂದು ಉಂಡಾಯಿನಿ ಎಂಚ ಅದಾದ. ಈ ಒಂಜಿ ಕಾಣದ ಕಟ್ಟದಿರ್ನ ನಮ್ಮ ಕರಂಗೋಳು ಪನ್ಪುನವು ಒಲ್ಪಾಡ್ದು ಉಂಡಾಂಡದ ಪಂಡನಾಂಡ ಕಾಣದ ಕಟ್ಟದೇರು ಕಾಯೋನು ಬಿಡ್ದು ಮಾಯ ಸೇರ್ದು ಪಂಡ ಅಕ್ಲು ಮಣ್ಣದ ಶಕ್ತಿದ ಒಟ್ಟಿಗೂ ಸೇರ್ನ ಹಿಡ್ದು ಬುಕ್ಕ ಒಂದು ಸುರಾಂಡ್ ದಾಯಿ ಸುರಾಂಡದ ಪಂಡದಂಡ ಅಕ್ಲಿ ತುಳುನಾಡಿಗೆ ಬಿದೇನ ಬತ್ತ ಬತ್ತೇರು ಅತ್ಯಾರ ಬಿದೇನು ಈ ತುಳುನಾಡೇ ಇಜ್ಜಾದ ನಂಚಿನ ವಿಶೇಷವಾಗಿ ನಂಚಿನ ಅತ್ಯಾರ ಬಿದೇನು ಅತಿಕಾರಿ ಅವೇ ಅತಿಕಾರಿ ಬಿದೆ ಅವು ಅತ್ಯಾರ ತುಳುನಾಡದ ತುಳು ಭಾಷೆ ಅತ್ಯಾರ ಅತ್ಯಾರ ಬಿದೇನೆ ಅತಿಕಾರ ಪನ್ಪುಣ ಅವು ಇತ್ತ ಕನ್ನಡಕ್ಕೂ ಬಣ್ಣಗ ಐನೊಂತೆ ಅತ್ಯಾರ ಐನೊಂತೆ ಅತ್ಯಾರ ಬಿದೆ ಅಪ್ಪ ಅತಿಕಾರ ಅಂಡು ಎಂಗಿಲ್ನ ಯಾ ನಾವು ದಾಯ ಪನ್ಪೆ ಬಂಡ ನಮ್ಮ ಕಣಂತೂರ್ದ ಆತ್ ಮಲರಾಯನ ನೆಟ್ಟು ಪನ್ಪುನ ಅತಿಗಾರೆ ಪನ್ಪುನಂಚಿತ ಬಿದೆ ಕದಿಕೆ ಪನ್ಪುನ ಪುಲ್ಲು ಅಂಚ ಪನ್ನೆ ನಿಕುಲು ಇತ್ತೆ ಅತ್ಯಾರ ಪನ್ಪುನಂಚಿತನ ಕುಡೊಂಜಿ ಶಬ್ದ ಉಂಡು ಇತ್ತೆ ಅತ್ಯಾರ ಬಿದೇನೆ ತುಳು ನಾಡದ ತುಳು ಭಾಷೆಡು ತುಳು ತಾಕಲು ಪನ್ಪೇದನ ಮಂಚಿನ ಅತ್ಯಾರ ಬಿದೆ ಆ ಬಿದೇನಕ್ಲು ಪತ ಬತ್ತದು ಈ ತುಳುನಾಡು ಬೆನ್ನಿ ಬೆಂದದು ಎಂಕುಲ್ಲ ಒಂಜಿ ಬೆನ್ನಿ ಬೆಂದದ ಎಂಕಲ ಸ್ವಾಭಿಮಾನದ ಬದುಕನ್ನು ಕಟ್ಟುನ ಒಂಜಿ ಕೆಲಸವನ್ನು ಅಕ್ಲು ಮಾಡ್ತಾರೆ. ಖಂಡಿತ ಖಂಡಿತ ಅಕಲು ಮನ್ನದ ಪುರುಷರು ಪುರುಷರು ಮನ್ನದ ಪುರುಷರು ಭೂಮಿ ಅಪ್ಪೆ ಜೋಕುಲು ಅಂಚ ಅಕಲು 19 ಹೋಲ್ತು ಅಂಚಾನಗ ಮೂಳು ದಾಯ್ತಾನದ ಬಂಡ ಅಕಲ ಕಾಲ ಕರಿನ ಹಿಡಿದು ಬುಕ್ಕ ಎಂಕಲ ಜನಕುಲೆಗ್ಲ ಇತರ ಜನಕುಲೆಗ್ಲ ಆ ವಿಷಯನ ಮುಟ್ಟವನಂಚಿನ ಅಗತ್ಯತೆ ಇತ್ತು. ಅಗತ್ಯತೆ ಇಪ್ಪನಾಗ ಎಂಕಲು ವಾ ರೀತಿ ವಿಷಯನ ಮುಟ್ಟಾವಳಿ ಇಂದು ಅಲ್ಪ ಉದಾಹರಣೆ ಎಂಕಲು ಅನ್ಪುಣ ಈತೆ ನಮ್ಮ ಸುಗ್ಗಿದ ಪುಣ್ಣಮೆ ಅಂತ ಬಣ್ಣಾಗ ಪೂರ ಸಮುದಾಯದಕ್ಲೆ ಬೇತೆ ಬೇತೆ ರೀತಿಯ ಒಂಜಿ ಮನೋರಂಜನೆ ಉಂಡು ಐತೆ ಒಟ್ಟಿಗೆ ಅಕಲ್ನ ಅಕಲ್ನಂಚಿನ ದೈವಶಕ್ತಿಯ ಅಕಲ್ನಂಬುಡಂಚಿನ ಶಕ್ತಿ ದೈವಳದ ಉದಾಹರಣೆ ಎಂಚನ ಒಂಜಿ ನಾಲು ಇಲ್ಲಾಡೆ ಪೋಪುನಂಚಿನ ವ್ಯವಸ್ಥೆಯಲ್ಲಿ ಉಂಡು. ಐತ ಮೂಲ ಈ ವಿಚಾರವನ್ನು ಜನಕುಲಿಗೆ ಮುಟ್ಟಾಡು. ಕಾಣದ ಕಟ್ಟದೇರು ಅಧಿಕಾರಿ ಬಣ್ಪನಂಚಿತ್ತನ ಬಿದೇನ ಕಂತನಂಚಿತ್ತನ ಸಾರಿ ಅತ್ಯಾರ ಬಣ್ಪನಂಚಿತ್ತನ ವಾಡಿಕೆ ಅತ್ಯಾರ ಬಣ್ಪನಂಚಿತ್ತನ ಬಿದೇನ 19ನಂಚಿತ್ತಿನ ಪೊರ್ಲಪುರಾಪುನು ಜನಕ್ಕಲೆಗೆತ್ತ ಜನಕ್ಕಲೆಗೆತ್ತ ರಂಗ ಪ್ರಕ್ರಿಯೆದ ಹೊರಟ ಮೂಡುದು ಬರ್ತದೆ ಮೂಡುದು ಬರ್ತದೆ ಅಂಚ ಮೂಡುದು ಬಣ್ಣಾಗ ಮೂಲ ಅಕ್ಲು ಮಲ್ತನಂಚ ಕೇವಲ ಅತ್ಯಾರ ಬಿದೇನ ಗುಣತ್ತದ ಮೂಲ ಬಿತ್ತನ ಮಾತ್ರ ಅತ್ತು ಕಾರಿನ ಕಬಿಲನಕ್ಲು ಜೋಡಿ ಮಲ್ತೀರು ಕಾರಿಲ ಕಬಿಲಲ್ಲ ರಡ್ಡು ಬೋರ್ಲೇನ ಅಕ್ಲು ಜೋಡಿ ಮಲ್ತದು ಸುರೂಟ ಆಡತ್ತನ ಅಕ್ಲು ನಿತ್ತಂದ ಕಾಣದ ಕಟ್ಟದೆ. ಓಹೋ ಒಂಜಿ ಅದೇ ಬೊಕ್ಕ ಕಾರಿ ಕಬುಳಿ ಬಂಡ ಕಬುಳಿ ಬಂಡ ಪೆತ್ತ ಅತ್ತ ಕಬಿಲೆ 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 ಬಂತು ಕಪ್ಪು ಮಂಗಳೆ ಕಾರಿ ಕಬಿಲೆ ನಮ್ಮ ಅಂಚಿ ಹಳ್ಳಿಗೆ ಪೋಣಗ ಅರ್ಥ ಆಪುಂಡು ಕಾರಿ ಕಬಿಲೆ ಐಟ್ಲ ವಿಶೇಷತೆ ಐತ ಮುಂಡೋಡು ಕೊಡ್ಡಿ ಬೀಲೋಡು ಬುಲೈ ನಾಲ್ಕಾರು ಮಂಗಲೆ ಈ ರೀತಿ ಆ ಪೊರ್ಲ ಕಟ್ಟಿ ಇತ್ತು ನಂಚಿನ ರಡ್ಡು ಬೋರ್ಲಿನ ಸುಬ್ರಹ್ಮಣ್ಯೋಡು ಸುಬ್ರಹ್ಮಣ್ಯೋಡು ಅಲ್ಲಿ ಕುಲ್ಕುಂದೋಡು ಕೈಕಂಜಿ ಜಾತ್ರೆ ಜಾನುವಾರು ಜಾತ್ರೆ ಆಪಣಲ್ಲಿ ಹೋತು ಜೋಡಿ ಮಲ್ತೀರು. ಆ ಜೋಡಿನ ಮಲ್ಪನಾಗ ಅಲ್ಪ ಏರ್ ಘಟ್ಟದಕ್ಲಿ ಬೇರೆ ಮಲ್ಪನಂಚಿನ ಸಂದರ್ಭಡು ನಿಕ್ಲೆಗೆ ಈ ತಾಕತ್ತುಂಡ ನಿಕ್ಲೆ ಉಂದೇನು ಪೂರ ದೆಪ್ಪಾರುಂಡ ಮುಕ್ಲೆ ಸುಮಾರು ಮಲ್ಪೇರು ನಿಕ್ಲೆಗೆ ಅವು ಸಾಧ್ಯ ಇಜ್ಜಿಂದು ನಿಕ್ಲೆ ಅವು ಬೊಡ್ಚಿ ನಿಕ್ಲೆ ತೀರ ಅಂತ ಅಪ್ಪಗ ಮಕ್ಕಳು ದಾಯ್ತ ಮಲ್ಪೇರು ಅಂದ್ರೆ ನಿಕ್ಲೆಗೆ ಅವು ಬೊಡ್ಚಿ ನಿಕ್ಲು ಮಾರುನ ಅಕ್ಲೆ ಎತ್ತ ನಿಕ್ಲ ಪಣ್ಣವೇ ಎತ್ತು ಪನ್ಲಿ ನಿಕ್ಲ ಪಣ್ಣ ಉಂಡು ಎಂಕ್ಲು ಕೊರ್ಪ ಎಂಕ್ಲು ದೆತ್ತೋಣ ಬಂದು ಬಂಡೇರು ಅಂಚ ಪಣವು ಕೊರ್ದು ಅಕ್ಲು ಎರುನ ಅಲ್ಪ ಜೋಡಿ ಮಲ್ತು ಬೇರೆ ಮಲ್ತದ ಬನ್ನಾಗ ಅಲ್ಪ ಎಂಚಿನ ಆಪುನಂದ್ರೆ ಎಂಕ್ಲೆಗ್ ಈ ಬೇರದ ಅಕ್ಲು ಬರ್ತದೆ ಏರು ಘಟ್ಟದ ಅಕ್ಲು ಬತ್ತ ಅಲ್ಲಿ ಬೇರೆ ಮಲ್ಪೇರ ಅಕ್ಲೆಗ್ ಒಂಜಿ ಹಾಂಕಾರ ಪನ್ಪುಣ ಉಂಡು. ಇತ್ತೆ ಯಾನೊಂಜಿ ಪಾತೆರದ ಅಡ್ಡಕ್ಕೆಯನ್ನು ಈ ಕಾರಿ ಕಬಳಿ ಪಣಪುನಂಚಿತ್ತನ ಎರಡು ಬೋರಿಲನು ಬಲು ಸಿಂಗರುಳ್ಳ ಬೋರಿಲನು ದೆತ್ತೊನ್ನ ಕುಲಿಯರು ಕಾಣದ ಘಟ್ಟದ ಕಾಣದ ಘಟ್ಟದ ನನ್ನೆ ಉಂಟು ಅಕ್ಲ ಅಕ್ಲವೇ ಚರಿತ್ರೆ ಕಾಣದ ಘಟ್ಟದ ದೆತ್ತೊನ್ನಾಗ ಅಲ್ಪ ಪ್ರಶ್ನೆ ಅವು ಬತ್ತನ ನಿಕ್ಲೆ ಸಾಧ್ಯ ಉಂಡಾ ಅಂತ ಪಂಡ ಅಕ್ಲು ತುವ್ವಾರ ಆತು ದುಡ್ಡುದಕ್ಲ ಅತ್ತು ಪಣವದಕ್ಲ ಅತ್ತು ಪಣವು ಕೊರ್ಪೇರೆ ಅವೇನು ದೆತ್ತೊಂಡು ಬೇರೆ ದೆತ್ತೊಂಡು ಬೇರೆ ದೆತ್ತೊಂದು ಅಕ್ಲೆ ಗೊಂಜಿ ಅಹಂಕಾರ ಇಪ್ಪುಂಡು ಅಂದ್ ಅಕ್ಲ ಅಂಚಂಡ ಮೂಲು ಒಂಜಿ ತಿಂಗಳು ಜಾತ್ರೆ ಒಂದು ಇತ್ತಿನಲ್ಲಿ ಅಂದ್ ಆ ಒಂಜಿ ತಿಂಗಳು ಜಾತ್ರೆ ಮೊಕ್ಕಳು ಇಂಚ ಮಲ್ತೇರಂದ್ರೆ ಈತ ಅಹಂಕಾರ ಬರ್ಪುಂಡಿತ್ತಂದ ಒಂಜಿ ತಿಂಗಳ ಜಾತ್ರೆ ಇಣಿಕೆ ಉಂಟು ನಾವು 15 ದಿನ ಮಾತ್ರ ಆವೋಡು ಅನ್ಕೊಂಡು ಅಲ್ಪ ಅಕ್ಲು ಅರ್ಧಗೆ ಬಲಿವಾಡಿ ಇನಿಕ್ಲ ಒಂಜಿ ತಿಂಗಳ ಜಾತ್ರೆನ ಅಕ್ಲೆಗೆ ಅರ್ಧಗೆ ಬಲಿವಾಡಿಯರಿಗೆ ಕಾಣದ ಕಾಣದ ದಾಯಿಂದ ಬಂಡ ಅಲ್ಪ ಬೇರೆ ಮಲ್ಪನಾಗ ಈ ರೀತಿ ಎಂಕ್ಲೇನು ಈ ರೀತಿ ತುಯಿನ ಎಂಕ್ಲೇಡ್ದಿಲ್ಲ ಪಾಪ ಎಲ್ಲೇ ಮಲ್ತೇರು ನೇಡ್ದಿಲ್ಲ ಪಾಪದ ಅಕ್ಲು ಬತ್ತಂದ್ರೆ ಎಂಚ ಮಲ್ಪೇರು ಅನ್ಕೊಂಡು 15 ದಿನ ಯಾವ ನಿಕ್ಕಲ್ನ ಅಯ್ನ ಮಲ್ತೊಂದು ಪೋಲೇನು ಅಂಡೇರು ಮುಕ್ಕಳು ಅತ್ಯಾರ ಬಿದ್ದೇನು ಕೊಂಡ್ರ ಪೋಣಾಗ ಓಡೆ ಬೇರದು ಅಂಡ ಇಕ್ಕೇರಿ ಬೂಡುಗು ಬೇರು ಇಕ್ಕೇರಿ ಬೂಡು ಶಿವಪ್ಪ ನಾಯ್ಕ ಪನ್ಪುಣ ಅರಸೇರ್ನ ಹಿಡಿದು ಕೊಂಡ್ರು ಬೇರು ಅವೆಟ್ಟು ಮೂಲು ಕರಂಗೋಳು ಪಣ್ಣಗ ಉಂದೇನೆ ಪಂಡೊಂದು ಪೋಪುಣ ಅಂದು ಆ ಕರಂಗೋಳು ಕೊಣವಾರ ದನೆಂಜಾನೆ ಕೊಂಡರೊಡೆ ಆ ಕರಂಗೋಳು ಕೊಂಡ್ರೊಡೆ ಎಂಚ ಕೊಂಡ್ರೋಡು ಉಂದು ಕರಂಗೋಳು ಬಂಡ ಮುಲ್ಪದ ಆಯ್ತು ಅಂದ ಬಂಡಕ ಒಂಜಿ ಬುಳ್ಳೆತ್ತ ಒಂಜಿ ನನದುಂಬು ಪಿರ ಎಚ್ಚ ಬುಳ್ಳೆ ಮಲ್ಪುಣ ಅಂಚಿನ ಪಂಡ ಬಿತ್ತು ಆಯ್ತಾ ಬಿತ್ತು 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 ಆ ಬಿತ್ತನ್ನು ಕೊಂಡ್ರು ನಂಚಿನ ಪೊರ್ಲೆ ಕರಂಗೋಳು ಕರಂಗೋಳು ಆ ಕರಂಗೋಳು ಅಕ್ಕಳ ಎಂಕಲ ಉಂದೇಟು ಕರಂಗೋಲ್ಡ್ ಬಣ್ಣಾಗ ಮುಳು ವಾರೀತಿ ಉಂಡೊಂದು ಬಂಡ ನಮ್ಮ ಆ ಕರಂಗೋಳು ಕೊಣವಾರ ಏರು ಮಾಣಿ ಪಿಂಬೇರ ಪಿಂಬೇರ ಬಂಡ ಈ ಕರಂಗೋಳು ಬಂಡ ಆ ಬಿದೇನು ಕೊಂಡ್ರ ಮುಟ್ಟು ಪ್ರಯತ್ನ ಬರ್ತೇರು ಬಿದೇನು ಕೊಂಡ್ರೋಲಿಯೇ ಏರು ನರಮಣಿ ಪಿಂಬೇರು ಏರೆ ಗೊತ್ತುಂಡು ಓಲುಂಡು ಏರೆ ಗೊತ್ತುಂಡು ಬಿದೇತ ಸಾಧಿದ ಅಂತಗೊಂತ ಏರೆ ಗೊತ್ತು ಗೊತ್ತುಂಡು ಅಪಾಗ ಕಾಂತಾರೋಡು ಕರಿಯ ಕುರವು ಕರಿಯಲ ಕುರವುಲ ಅಕ್ಲು ಮಾಣಿ ಪಿಂಬೇರು ಕಾಂತಾರ ಬಂಡ ಇತ್ತದ ಕಾಂತವಾರ ಕಾಂತಾವಾರ ಅಕ್ಲು ರಡ್ಡು ಜನ ಉಳ್ಳೇರು ಅಕ್ಲ ತೀರೊಂದು ಆ ಸಾದಿನ ಪತ್ತೊಲ್ಲಿಂದ ಬಂಡದ ಅಂಚಾಗ್ಲ ಪೋಪೇರು போது ಕರಿಯ ಕುರವ ಕುರವುಲ ಕರಿಯಲ ಕುರವುಲ ಕರಿಯಲ ಕಂಡನಿ ಬಿಡದಿ ಮೆಗ್ಗಿಪಳ್ಳಿ ಮೆಗ್ಗಿಪಳ್ಳಿ ಕರಿಯಲ ಕುರವುಲ ಅಕ್ಲೆ ಖಂಡಿತ ಗೊತ್ತುಂಟು ಪಂಡ ಅಕ್ಲನಾಡೆ ಪೋತು ಈ ಬಿದ್ದೆ ಓಲುಂಡು ಪಣಪಣ ಪಿಂದೊಂದು ಅಲ್ಪಾಡದಕ್ಲಿ ಇಕ್ಕೇರಿ ಬೂಡುಗು ಇಕ್ಕೇರಿ ಬೂಡುಗು ಪೋಪೆ ಇಕ್ಕೇರಿ ಬೂಡುದ ಶಿವಪ್ಪ ಶಿವಪ್ಪ ನಾಯಕನ ಕೈರ್ದ ಅಧಿಕಾರಿ ಬಣ ಅಧಿಕಾರ ಬಣಪಣ ಬಿದೆ ಅತ್ಯಾರ ಬಣಪಣ ಪತ್ತೊಂದು ಬರ್ಪೇರು ಪತ್ತೊಂದು ನಾಂಡ ಆತು ಸುಲಾಬೋಡು ಕೊರ್ಪುಜೇರು ಈ ಬಿದೆನ್ನು ನಿಕ್ಲು ಎಂಚ ಕೊಣಪಾರು ನಿಕ್ಲೆ ಕೊಣಾರ ಸಾಧ್ಯ ಉಂಡ ಈತೆ ಎಡ್ಡೆದನ ತುಳುನಾಡು ಒಂದು ಸತ್ಯದ ಬುಲೆ ಮುಂದೇನು ಮಂತ ನಿಕ್ಲು ಒಟ್ಟಾರೆ ಕೊಣಾರ ರಾಪುಜಿ ಬಣ್ಪಣವು ಅಲ್ಲಿ ಪಣ್ಪೇರು ಖಂಡಿತ ಎಂಕ್ಲು ಕೊಣಪ್ಪ ಅಂದು ಅನ್ಪೇರು ಆ ಕೊಣಪ್ಪಾರ ಎಂಚ ಅಂದ ಬಣ್ಣಾಗ ಅದು ನೆಟ್ಟು ಕರ್ಕೊಂಡು ಅನ್ಪುಂಡು ಬಾರೆದ ಬಲ್ಲಡೆ ಬಂದಿದೆ ಕೊಂಡೊರಡೆ ಕೋಟೆನ ಮುಳ್ಳುಡು ಕೂತುದೆ ಕೊಂಡೊರಡೆ ಮಾದೆರ ಮಲ್ಲ ಕಾಡು ಮಾದಾದೆ ಕೊಂಡೊರಡೆ ಸೀಂಬುಲ ಸಿರಿ ಕಾಡು ಇರ್ಗಾದೆ ಕೊಂಡೊರಡೆ ಒಂದು ಪೂರ ಕೊಂಡ್ರು ನಂಚಿನ ಆ ರೀತಿ ಬರ್ಪುನಿ ಬನ್ನಾಗ ಅಡ್ಡ ತಲೆಪು ಬರ್ಪುಂಡು ಅವೇನು ತೆಲುಪು ಕಟ್ಟದು ಕನಪು ನಂಚಿನ ಕ್ರಮ ಪಂಡ ಚಿಟ್ಟೆಯಿನ ತಪ್ಪುಡು ಪೊದ್ದಿದು ಬಾರೆದ ಬಲ್ಲಡು ಸುಂದುದು ಪಂಡ ಇಂಕ್ಲು ತಪ್ಪು ಚಿಟ್ಟೆ ಊನ ತಪ್ಪುಲ ಚಿಟ್ಟೆವು ತಪ್ಪು ಐದು ನೆಕ್ಕಿದ ತಪ್ಪುಡು ಪೊದ್ದಿದು ಗೊತ್ತುಂಟು ಕೆಲವು ತಪ್ಪುದ ಗುರುತೆ ಜಿ ಜಿ ನೆಕ್ಕಿದ ತಪ್ಪುಡು ಪೊದ್ದಿದು ಪೊದ್ದಿದು ಬಾರೆದ ಬಲ್ಲಡು ಬಂದಿದ್ದು ಬಂದಿದ್ದು ಮಂಡ ಇನ್ನು ಸುತ್ತುದು ಇತ್ತ ನಮ್ಮ ಮುಡಿ ಮಲ್ಪ ಕುರುಂಟು ಮಲ್ಪ ಕುರುಂಟು ಕುರುಂಟು ಮುಡಿ ಬೇತೆ ಕುರುಂಟು ಬೇರೆ ಕುರುಂಟು ಬನ್ನ ಬಿದೆ ಅವೇನು ಕಾಣ್ಪುನ ಕ್ರಮ ಅಂಚ ಆ ವಂಚಂಡ ನಿಕ್ಲು ಇಂಚ ಮಾಂತ ಕೊಣಪಾರನ ಯಾನ್ ಕೊರ್ಪೆ ಪಣಪಣ ಅಂತ ಕೊಣಪೇರು ಪತ್ತೊಂದು ಬಣ್ಣಗ ಘಟ್ಟದ ಮಿತ್ತುಡು ಎಂಚಿನ ಬುಳ್ಳೆನೇ ಕಾಪುಣಾಲಂದು ಬಂಡ ಚಾಮುಂಡಿ ಹೋ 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 ಅಕಲ ಬುಳ ಸಾಲೆನ ಕಾಪುಣ ಅಲ್ಲು ಬೇಲಿ ಆದುಂತುನಾಲು ಚಾಮುಂಡಿ ಅವ್ರು ಅಡ್ಡು ನಮ್ಮಲ್ಲಿ ಪೆರು ಚಾಮುಂಡಿಯ ಚೌಂಡಿ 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 ಚೌಡಿ ಚೌಡಿ ಅಂತೆ ಅಂತ ಚೌಡಿ ಅದು ಈ ರೀತಿ ಆ ಕಡೆ ಒಂದೇನು ಸರಿ ಸರಿ ಮೂಲ ಬುದ್ರ ಅತ್ಯಾರವನ್ನ ಅವೇನಕೇನು ನಿಕ್ಕಲ್ಡಪುರ ಮೂಲ ಶಬ್ದಲು ದಿಕ್ಕುವ ಎಂಕ್ಲೆಗ ಮಲ್ಲ ಆಸ್ತಿ ಅಂದ ಅಲ್ಪ 7 ಜನ ಒಂದಿತ್ತಿರಿ ಘಟ್ಟದ ಮೂಲೋಡು ಚೌಂಡಿ ಬಣ್ಣ 7 ಜನ ಇಂಚಲ ನಮ್ಮೊಂದಿತ್ತು ನಮ್ಮೊಂದಿತ್ತಿನ ಕ್ರಮ ಉಂಟು ಅಂದ ಮುರಣಿದ ಪಾತ್ರೆ ಬತ್ತಂಡು ಅಂಚ ಪಾತೊಂದು ಬಣ್ಣಾಗ ಈ ಚೌಂಡಿ ಎದುರಾಪಾಲು ಮುಳ್ಪಾರ್ದು ಬಿದೇನು ಕೊಣಾರ ನಿಕ್ಲೇನು ಬುಡುಪೂಜಿ ತಡೆ ಉಂಟು ತಡೆ ಉಂಟು ಅಡ್ಡ ಉಂಟು ಬೇರೆ ಚಾಮುಂಡಿಲ ಚೌಂಡಿಲ ಗುಳಿಗೆಲ ರಡ್ಡು ಜನ ಅಡ್ಡ ಉಂತುನಾಗ ಮುಕ್ಕಲ ಉಡುಪು ದಯಬಂಡ ಎಂಕ್ಲು ಅಲ್ಪಾರ್ದು ಕೈಯಾರಗಳು ಕೊರ್ನೈನ್ ಪತ್ತೊಂದು ಪೋಪುಣ ಕಂಡದು ಗುಣಪುಣವತ್ತು ಎಂಕ್ಲು ಓಡೆ ಕೊಣೋಡ್ದು ಎಂಕ್ಲು ಪಿದಾರ್ ಅದೇ ಮುಟ್ಟದೆ ಮುಟ್ಟಾಪ ಆ ಬುಡುಪೂಜಿ ಮಣಪುಣ ಅಕ್ಲ ಪಾತೆರ ಕತ್ತೆಟ್ಟು ಅಕ್ಲಿಗೆ ಲಡಾಯ ಆಪುಂಡು ಲಡಾಯ ಆತನಾಗ ಏರೆಗೆಲ್ಲ ಸೋಲು ಪಣಪಣವು ಬರ್ಪುಜಿ ಆಕುಲು ಸೋಪುನ್ ಲಜ್ಜಿ ಮಕ್ಕಳು ಗೆಲ್ಪುನ್ ಗೆಲ್ಪುನ್ ಲಜ್ಜಿ ಸಮಬಲೇರ ಆಪೆ ಸಮಬಲೇರ ಅನ್ನಾಗ ಅಲ್ಪ ಚೌಂಡಿ ಮಣಿಪಂದ ಉಂತುದು ನಮ್ಮ ಯುದ್ಧನೇ ಲಡಾಯೇ ಮಲ್ತೊಂದು ಇತ್ತಂದ ನಂಗೆ ಸೋಳುಗೇಲು ಮನ್ಪಣ ಗೊತ್ತಾಪುಜಿ ಏನು ಒಂಜಿ ಲೆಕ್ಕೋಡು ಬುಲೇನು ಮೂಲು ರಕ್ಷಣೆ ಮಲ್ಪೋಡು ಕಾಪಾಡು ಮನ್ಪಣ ಉದ್ದೇಶಲ ಇತ್ತಂದು ಬುಕ್ಕೊಂಜಿ ಈ ಬುಲೇನು ಬುಳೆಪಾರ ನಿಕ್ಲು ಸಮರ್ಥರಾದ ಮನ್ಪಣ ಮೂಲೇನು ಪರೀಕ್ಷೆ ಬೊಕ್ಕ ಸದ್ವಿನಿಯೋಗಲ ಸಮರ್ಥರ ಅಂದ್ ಪನ್ಪುನ ಅಂದ್ ಬೊಕ್ಕ ಸದ್ವಿನಿಯೋಗ ಆಪುನ ಅಂದ್ ಅಂದ್ ಉಂದೇ ನಿಕ್ಲು ಕೊಂಡು ಬುಳೆಪವರ ಮನ್ಪಣ ಒಂಜಿ ಪರೀಕ್ಷೆ ಮಲ್ತಿಲೆ ಕೊಲ ಈ ರಡ್ಡು ನಮ್ಮನೆ ಯಾನ್ ನಿಕ್ಲ ಎದುರುಡು ಯಾನ್ ಲಡಾಯಿ ಮಲ್ತೆ ಲಡಾಯಿನ ಉಂತಾಗ ನಿಕ್ಲು ಒವ್ವು ಬಿದೇನು ಕೊಣಾರ ಬತ್ತಾರ ಬಿದೇನು ಕೊಣಾರ ಯಾನ್ ನಿಕ್ಲಿಗೆ ಸಾದಿ ಬಿಡ್ದು ಕೊರ್ಪೆ ಅಂತ ಬಂದ್ರೆ ಸಾದಿ ಬಿಡ್ದು ಕೊರ್ಪೆ ಅಂತ ಭೀಷ್ಮ ಪರಶುರಾಮನ ಲಡಾಯಿದ ಲೆಕ್ಕ. ಸರಿ ಸರಿ ಅಂಚನ ಅಂಚನ ಅಂಚ ಅದೇ ಅಂಚೆ ಕಟ್ಟಗಡಿಗೆ ಏರು ಸೋತಿನ ಏರು ಗೆಲ್ತಲ್ಲ ಅಂಚ ತನಗ ದಾಯ್ತಾನ ಬಂದು ಅಲ್ಪಾಡ್ದು ಚೌಂಡಿ ಬನ್ಪಾಲು ನಿಕ್ಲು ಓಲು ಪೋಪರ ನಿಕ್ಲಿಗೆ ಎಂಚಿನ ಅವಡ ಬೆರಿ ಸಹಾಯ ಅದು ಯಾಲ ನಿಕ್ಲು ಒಟ್ಟುಗುಲ್ಲೆ ಕೂಡ ಅಭಯ ರೂಪವಾದ ಅಲ್ಲ ಕಾಣದ ಕಟ್ಟದೇರ್ನೊಟ್ಟಿಗೆ ಅಕ್ಲು ಉಲ್ಲೆ ಅಪಗ ಇತ್ತೆಲ ಕಾಣದ ಕಟ್ಟದೇರ್ನ ಒಂಜಿ ಓಲು ಗುಂಡ ಸ್ಥಾನೋಲು ಓಲು ಉಂಡ ಅಲ್ಲಿ ಚಾಮುಂಡಿಲ ಉಂಡು ಐಕ್ ಒಂಜಿ ಚಾಮುಂಡಿ ಗುಳಿಗೆ ದಾಯಿ ಪುಣ್ಣು ಅನ್ಪಣಕ್ಕೆ ಬಣ್ಣೇನ ಅಲ್ಲು ಅಕ್ಲಿಗೆ ಲಡಾಯ ಪತ್ತೊಂಬತ್ತು ಆ ಕುರುಂಟು ಅಂದ್ ಅಧಿಕಾರಿ ಅತ್ಯಾರ ಬಣಬನಂಚಿತ್ತನ ಬೀದತ್ತ ಕುರುಂಟು ಪತ್ತೊಂಬನ್ನಗ ತಡೆತಿನಂಚಿತ್ತನ ಚೌಂಡಿ ಕಟ್ಟಗಡೆಗೆ ಗೆಲ್ಪಂದೆ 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 ಮೊಕುಲ್ನೊಟ್ಟಿಗೆನೆ ಅನುಗ್ರಹ ರೂಪುಡು ಬರ್ಪೆ ನಿಕ್ಕಲಾಗ ಆರಾಧನೆ ಆರಾಧನೆ ಆಂಡ ಒಂದು 19 ನಂಚಿನ ಕ್ರಮಕ್ಕಳು ಅಂಚ ತುಳುನಾಡಗಾಕ್ಲು ಆ ಬಿದೇನು ಪತ್ತೊಂದು ಬರ್ತದೆ ಮೂಲು ಕಂಡಪುರ ಮಲ್ತದೆ ಐಕ್ ಒಂಜಿ ಆತು ವಿವರಣೆ ಬೋಡಾಯ್ನಾತುಂಡು ದಪ್ಪುನು ಕಾರಿಗಬುಲಿನ ಕಟ್ಟದೇ ದಪ್ಪ ಕಟ್ಟದೇ ದಪ್ಪುನ ಅಂಚ ದಾಕ್ಲು ಕಾಯರ್ದ ಮರ ಕರ್ತು ಕಾಯರು ಕರ್ತದು ನಾಯೇರೆ ಮಲ್ತೇರೆ ಒಂದು ಒಂದೇ ಕರಂಗೋಳು ಕರಂಗೋಳಂದು ಬಂಡ ಆ ಕಥೆನೇ ಬಂಡದು ಒಪ್ಪುಣ ಪೀಲನ್ ಕರ್ತೇರು ನಿಗನೆ ಮಲ್ತೇರೆ ಉಂದೆ ಎಂಕ್ಲೆಗ್ ಪಣ್ಣಾರಗಾಯ್ತು ತೊಟ್ಟು ಒಂಜಿ ಎಲ್ಲಿಯ ಮಣಿ ಮಣಿ ನಿಂಚ ಹಾಕಿದ ಮಣ್ಪುಣ ಮಣಿತ ಶಬ್ದಗಳ ನೆಕ್ಕಲ ತಾಳ ದಿಕ್ಕೊಂಡು ಎಡ್ಡೆ ಎಡ್ಡೆ ರೀತಿಯ ತಾಳ ದಿಕ್ಕೊಂಡು ಅಂಚಂದು ಕೆಲವದಕ್ಕಲ ಒಂಜಿ ಅಭಿಪ್ರಾಯ ದಯಪಂಡ ಈ ಪೇಂಟೆದ ಆಧುನಿಕ ಇತ್ಯದ ಒಂದೇಟು ಈ ಕರಂಗೋಳು ಮಣ್ಪುಣ ಒಂತೆ ಮಾಯ ಒಂದು ಪೋಪುಣ ಅಂದಾಜು ಉಂಟು ಅಂಚಂದು ಎಂಕಲ್ನ ಊರುಡು ಪಂಡ ಬೆಳ್ತಂಗಡಿ ಕೊಯ್ಯೂರು ಪಂಡ ಬೆಳ್ತಂಗಡಿ ಇರು ಕೊಯ್ಯೂರಿಗೆ ಬರ್ತಾರೆ ನಮ್ಮ ಒಂಜೆ ವೇದಿಕೆಡು ಪಾತೆ ಇರ್ತಾರೆ ಅಡ್ಡು ಜನಲ್ಲ ಅಂಚಿತ್ರ ಅಲ್ಲ ಅಂಚಿಪುರ ಎಲ್ಲ ಜೋಕ್ಲು ಒರಿ ಫೈನಲ್ ಡಿಗ್ರಿ ಬೊಕ್ಕೊಂಜಿ ಸೆಕೆಂಡ್ ಡಿಗ್ರಿ ರಡ್ಡು ಜನಲ ಕರಂಗೋಳಿಗೆ ಎಂಕುಲು ಇನ್ನಿಲ ಪೋಂದುಲ್ಲ ಇನ್ನಿಲ ಪೋಂದುಲ್ಲ ಇನ್ನಿಲ ಬೊಟ್ಟು ಪಾಡ್ಬಾ ಮೂಲ ಪರಂಪರೆ ಅಂದ್ ಬೊಟ್ಟು ಪಾಡ್ನು ಬೊಟ್ಟು ಪಾಡುದು ಬೋಡು ರಡ್ಡು ಕರಂಗೋಳಂದು ಬಂಡ ರಡ್ಡು ಜನ ಜವನೀರು ಇತ ಕರಂಗೋಲು ಬಂಡ ಕುರುಂಟು ಅಧಿಕಾರಿ ಬಂಡ ಬಿದ್ದೇನು ಪತ್ತೊಂದು ಬರ್ಪುಣ ಒಟ್ಟು ಒಟ್ಟು ಏನ ಕರಂಗೋಳಂದು ಬಂಡ್ಪುಣ ಐತ ಅರ್ಥ ಬಿದೆತ್ತ ಬಗ್ಗೆ ಅಂದ ಬಣ್ಣ ಅಂಚಂದು ಕರಂಗೋಳಂದು ಬಂಡ ಮೂಳು ರಡ್ಡು ಜನಕ್ಕೆ ಬೊಟ್ಟು ಪಾಡ್ದ ನಲಿಪಾರ ಉಂಟು ಮೂಳು ಪಂಡೊಂದು ಬಣ್ಣಕ್ಕೆ ಖಾಲಿ ಬಣ್ಪುಣ ನಲಿಪಾರ ಉಂಟು ಮುಂದೆ ನೆಕ್ಕಿದ ತಪ್ಪು ಬತ್ತ ರಡ್ಡು ಜನಲ ಕಾಣದ ಕಟದೇರ್ನ ಪ್ರತೀಕ ಪ್ರತೀಕವಾದ ಕಾಣದ ಕಟದೇರ್ನ ಪ್ರತೀಕವಾದ ಅಕ್ಲಿ ಈತ ಸುಗ್ಗಿದ ಪುಣ್ಣಮೆ ಹಿಡ್ದು ಒಂಜಿ ರಡ್ಡು ಮೂಜಿ ದಿನಕ್ಕೂ ದುಂಬು ಸುರು ಮಲ್ಪಣ ಪುಣ್ಣಮೆಗ ಅಕೇರಿ ಆವಡು ಲೆಕ್ಕ ಮುಜೆ ದಿನತ ಮೂಜಿ ಅಥವಾ ನಾಲ್ ದಿನ ನಾಲ್ ದಿನ ಅದಕ್ಕೆ ಅಂತೂ ಪುಣ್ಣಮೆ ಪುಣ್ಣಮೆ ಕರೀದು ಸೀಮಿತ ದಿನ ಕಡೆ ಕೆಲವು ಜನ ಮಸ್ತ್ ಅನುಕೂಲ ಎಂಗ್ಲಿತ್ತೆ ನಗರ ಭಜನೆ ಹೋನಾಗ ಎಂಗ್ಲು ಕೆಲವು ಜನ ಇಂಗ್ಲೆಂಡ್ ಬಲ್ಲೆ ಎಂದಲೆಪ್ಪನ ಬಾವುಗೆ ಅವಾಗ ಆ ಪೊರ್ತಿ ಅಪ್ಪ ಒಂಜಿ ಅಂಚಿ ಅಂಚ ಉಂದುಲ ನಿಕ್ಲೆ ಕರಂಗೋಲು ಬಂಡವಲು ಮಾತ ಕೊರ್ಪಿನ ಕ್ರಮ ಉಂಟು ಉಂಟು ಐತ ಬಗ್ಗೆ ಭಯಭಕ್ತಿ ಇತ್ತಿನಕುಲು ಕಾಣದ ಕಡದಿನ ಭಯಭಕ್ತಿ ಸರಿ ಸರಿ ಲೆಪ್ಪೇರು ಅಂಚ ಅಕ್ಲೇನು ಏರು ಜನ ಬೊಟ್ಟು ಬಾಟ್ನಕ್ಲು ಏರಿಂದು ನಿಘಂಟ ಏನ ಹಿಡಿದು ಅವು ನಿಘಂಟೆ ಮಲ್ಪನ ಕ್ರಮ ಅಂಚ ಇಂಕುಲೆ ಉಲ್ಲೋಣ ಇತ್ತನ ಆತ ಜನತ್ತ ಉಲಾಯಿಡು ಈ ವರ್ಷ ಏರಿಂದು ಐಕ ಬಂಡ ಏರ್ಲಾಪ ನಿಂಚನೆ ಓಡು ಅಂಚಿ ಬೊಟ್ಟು ಬಾಡ್ನ ಯಾನಂದ ಆಯ್ ಬಣ್ಣ ಹಿಡಿದಕ್ಕೆ ಆ ಒಂಜಿ ವ್ಯವಸ್ಥೆ ಎಡಿಪೋಡು ಆಯ್ ಸರಿಯಾದ ಶುದ್ಧ ಎಡಿಪೋಡು ನಿಘಂಟು ಮಲ್ಪನಗ ಜಾತಿ ಕೂಟದ ಗಲಟಿ ಏರ್ಲಾ ಅಂದ್ ಅಂದ್ ನಿಘಂಟ ಆಯ್ ಬೊಕ್ಕೋ ಆಯ್ ಒಂಜಿ ಪುನರ್ ಶುದ್ಧಾಚಾರದ ಕ್ರಮ ಶುದ್ಧಾಚಾರ ಇಪ್ಪೋಡು ಆಯ್ ಮದ್ದುಲ ಬುಡೋಡು ಮಾಂಸಲ ಬುಡೋಡು ಈರು ಬಂಡ ಕಲಿ ಗಂಗಸರ ಪೂರ ಬುಡೋಡು ಮಾಸ ಓವುಲ ಬುಡೋಡು ಆಯ್ ಸಾತ್ವಿಕ ಆದಿಪ್ಪೋಡು ಒಂದು ಬಾರಿ ಪ್ರಾಮುಖ್ಯ ಒಂದು ಬಾರಿ ಅಗತ್ಯ ವಿಷಯ ದಯಬಂಡ ತೂಲೆ ಆ ಒಂಜಿ ಆಚರಣೆ ಮಲ್ಪೊಡ್ಡ ಆಯೆ ಮಾನಸಿಕ ಶುದ್ಧಿ ಲಾವುಡು ದೈಹಿಕ ದೈಹಿಕ ಶುದ್ಧಿ ಆವಡು ಅಂಚಾಕ್ಲ ಶುದ್ಧೋಡಿತ್ತನ ಹಿಡಿದು ಬುಕ್ಕ ಆಗ ಬೊಟ್ಟು ಪಾಡ ಪಂಡ ಬೈಯಾಡು ಒಂಜಿ ಆಜಿ ಗಂಟೆ ಶುರು ಮಲ್ಪುಣ ಕತ್ತಲೆಗೆ ಪೋಪುಣ ಬಗೆಲತ್ತು ಇಲ್ಲಡೆಗೆ ಪ್ರತಿ ಇಲ್ಲಡೆ ಮುಂದೇನು ಕಣ್ಗೋಳು ಪಂಡೊಂದು ಪೋಪುಣ ಅಂದ್ ಪಂಡ ಕತ್ತಲೆಗೆ ಒಂಜಿ ಆಜಿ ಗಂಟೆಗ ಅಥವಾ ಬೇಗ 5 ಗಂಟೆಗೆ ಇತ್ತೆ ಮತ್ತೆ ಶುರು ಮಲ್ಪೇರು ದಯಬಂಡ ಬೊಲ್ಪ ಮುಟ್ಟ ಪೋಪುನ ಇನ್ನು ಉಂತಾದೆ ಇತ್ತೊಂಜಿ 16 ಗಂಟೆ ಮುಟ್ಟ ಪೋಯಿ ಯಾವು ನಿದ್ರೆ ಬಿಟ್ರೆ ಆಪುಜಿ ಪನ್ಪುನ ಉದ್ದೇಶಡು ಉಂತ ಬೇಗ ಬಿದಾಡ ಬೇರೆ ಇಲ್ಲಿ ಅಂಚ ಈ ಬೊಟ್ಟು ಪಾಡ್ನ ಪೊರ್ತುಗು ಆಗಲಿ ಮೀದ್ ಬರೋಡು ಮೀದ್ ಬತ್ತದು ಕಾಣದ ಕಟ್ಟದೇರಿಗೆ ಬೊಲ್ಪು ದೀದ್ ಕಾಣದ ಕಟ್ಟದೇರ್ಡ ಪ್ರಾರ್ಥನೆ ಮಲ್ತೊಂದು ಎಂಕ್ಲೇನು ಏರು ಲೆಪ್ಪು ಬೇರ ಏರು ಗೊಬ್ಬ ಬೇರ ಏರು ಎಂಕ್ಲೇದು ಆಯ್ತಾ ಕೊರ್ಪೇರ ಹಾಕ್ಲಿಕ್ಕೆ ಮಾತ ಎಡ್ಡೆ ರೀತ ನೆಮ್ಮದಿ ಕೊರ್ಲ ಸುಖ ಕೊರ್ಲ ಅಂತ ಪಂಡೊಂದು ಎಂಕ್ಲು ಪಾಟ್ನಂಚಿನ ಬೊಟ್ಟುಡು ದಾನೆಲ್ಲ ತಪ್ಪು ಒಪ್ಪುಲಿತ್ತು ನಾನು ఆయన ಪೂರ ಮನ್ನಿಪವನು ಒಂದು ಪಂಡೊಂದು ಎಂಕ್ಲು ಪ್ರಾರ್ಥನೆ ಮಲ್ತೊಂದು ಬೊಟ್ಟು ಪಾಡುವ ಬೊಟ್ಟು ಪಾಡ್ನಾಗ ಅಲ್ಪ ಇತ್ತನ ಇಟ್ಟು ಹಿರಿಯ ಕ್ಲಿಯರ್ ಅಂಡ ಒಂಜಿ ಬೊಟ್ಟು ಮೀನಿ ಪಾಡ್ನ ಐದುಕ್ಕೆ ಏರ್ಲ ಪಾಡೊಲಿ ಬೊಟ್ಟು ಪಾಡ್ನ ಎಂಚಾನಿಗೆ ಎಂದಂಡ ಓಟೆಡು ಬೊಟ್ಟು ಪಾಡ್ನ ಓಟೆ ಹಾ ಬೆದುರ್ದ ಓಟೆ ಬೆದುರ್ದ ಓಟೆ ಅಪ್ಪಗ ಬೊಟ್ಟೆಂಚ ಲಿಂಕಿರಿ ring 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 ಉಂದೆ ಎಂಚ ಬರೆಪ್ಪುನಂದೇ ಹೇಳೋದಾಕ್ಲಿಕ್ಕೆ ಅಂದಾಜು ಅಪ್ಪಾಜಿ ಪಾಡ್ನ ಬಂಡ ಅವು ವಿಶೇಷ ದೋಜಿ ಉಂದೆಗೆ ಎಂಚ ಇಂಚ ಉರುಂಟು ಬೊಟ್ಟು ಆಡ್ದೇರು ಬೆದುರ್ದ ಓಟೆ ಪಾಡ ಈಗ ಪುಲ್ಲಿ ಬರವು ಬಪ್ಪಂಗೈದ ಓಂಟೆ ಅವನ ನಸೆ ದಿಕ್ಕೊಂಡ ಬಪ್ಪಂಗೈದ ಅಂದ ಬಂಡ ಓಂಟೆ ಹುಡ್ಕಾರ ಓಡೆ ನೈಕ್ ಬಪ್ಪಂಗೈದ ಅಂತ ಇತ್ತೆದ ಅವು ಬೆದುರ್ದವೆ ಮಲ್ಪೇದನ ತುಂಬ ಓಂಟೆಡೆ ಬೊಟ್ಟು ಪಾಡ್ನ ಈತ ಓಂಟೆ ಹುಡುಕಾರ ಪೂರ ಕಡತ ಪಾಡ್ದು ಒಲ್ಲೆಚ್ಚೆ ಅಂಚಾಯಿನ ಮಂತದೆ ಎಂಕುಲು ನಮ್ಮ ಕೆಯಿ ಕೊಯ್ನಾಗ ಒಂಜಿ ಉಂದುಂಡು ಎಂಚಿನ ಪೇರ್ ದೀಪನ ಪೇರು ದೀಪ್ನಾಗ ಕೊಯ್ನಾಗಲ್ಲ ನಮ್ಮ ಮನ್ಪುಣ ಪೊಲ್ಲಿಯೇ ಪೊಲೆ ಪಲ್ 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 ಪಲ್ಲಿಂದ ಮನ್ಪುಣ ಅವೇ ಕೆಯ್ಯನು ಒಂಜಿ ಸೂಟಿ ಆಯ್ ತುಂಬೊಂದು ಬಣ್ಣಗಲ ಇಲ್ಲಿ ಜಾಲಗ ಬಣ್ಣಗ ಐನೇ ಅನ್ಪುಣ ಪೊಲಿಯೇ ಅನ್ಪುಣ ಎಂಕಲ ಕರಂಗೋಲ್ಲ ಜಾಲ ಮಿತ್ತು ಬರ್ತನಗ ಪೊಲಿಯೇಲೆತ್ತೊಂದು ಪೋಪುಣ ಇಲ್ಲಡೆ ಪೊಲಿ ಆವಾಡು ಪೊಲಿಯೇ ಪಲ್ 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 ಇಂದು ಬಂದೊಂದು ಮನೆ ಆಡೋದು ಕಟ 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 ಆ ಜಾಲ ಪೊಲಿ ಅವು ಅಂಚೊಂಡ ದಾಲ ಪೊಲಿ ಬಂಡೊಂದು ಇಲ್ಲದ ಬಾಕಿಲಿ ಎಂಕ್ಲು ಪೋಪಾಂದು ಗೊತ್ತಾನಂದ ಇರ್ನ ಲೈಟ್ದ ಬೊಲ್ಪುಲು ಇತ್ತೆದ ಬೊಲ್ಪುಲು ಆಧುನಿಕ ಬೊಲ್ಪುಲು ಅತ್ತಂದೆ ಒಂಜಿ ತೋಡಾರನ್ನು ಬೊತ್ತದ ಅಕ್ಲು ತಯಾರು ಎಂಕ್ಲೇನು ಕಾತೊಂದು ಇಪ್ಪು ಬೇರು ಇಲ್ಲ ಪೂರ ಜಾತಿದ ಅಕ್ಲ ಅಕ್ಲ ಬಾಕಿಲ್ಡು ಇಲ್ಲದ ಉಳಾಯಿ ಇಜ್ಜಿ ತಡ್ಡಿ ಮುಲಾಯಿಲ್ಲ ಅಂತೂ ಆ ಒಂಜಿ ಬೊಲ್ಪು ಪೊತ್ತೋಡು ಅವಾಕ್ಲೆ ಆತು ಪ್ರಜ್ಞೆ ಉಂಡು ಒಂದು ದುಂಬೆಂಕ್ಲು ಬೋತು ಪೊಲಿ ಬಂಡೊಂದು ಬೋತು ದೀಪ ಬೊತ್ತಲೆ ಅಥವಾ ತೊಡಾರು ಬೊತ್ತಲೆ ಕರ್ಗೋಲ್ದ ಜೇರ್ಲು ಬತ್ತ ಮಣಪಣೆ ಮಣಪೇದ ಬಂಡ ಅಪ್ಪಗೆ ಇತ್ತಿನ ತೋಟಾರಿ ಇತ್ತೆ ಒಂಜಿ ಸುಚ್ಚಿ ಬಾಂಡ ಅಂಡೆ ಆಂಡಲಾ ದುಂಬುದಕ್ಲಿ ಎಂಚಿನ ಒಲ್ಪೇರ್ದು ತೊಡಾರು ಬೊತ್ತಲೆ ಬಣ್ಣ ಹಿಡ್ದಾರ ಒಂಜಿ ತೋಟಾರ ಎಂಕ್ಲು ಬೊತ್ತಾ ಓಡಿ ಖಂಡಿತ ಖಂಡಿತ ಇತ್ತೆದ ಈ ಬೊಲ್ಪುಗಳ ಅಂದ್ ನಮ್ಮ ತುಡರು ತುಡರೆ ಅಂದ್ ಅಂದ್ ತೊಡಾರ್ದಿತ್ತು ಎಂಕ್ಲಿನ ಪೊರ್ಲುಡು ಎದುಕೊಂದು ಅಕ್ಲೆ ಎಂಕ್ಲೆ ಬತ್ತನಾಯ್ಕದ ಆಯ್ತ ಕೊರ್ಪೇರ್ದ ಎಂಕ್ಲು ಪೂರ ಪಂಡದು ನಳಿತದ ಪಿದಾರ್ದ ಅನಗ ಎಂಕ್ಲು ಧಾನ್ಯನ ಎಂಕ್ಲು ಅಕ್ಲು ಕೊರ್ಪೇದನ ಬಾರ್ ಬಾರ್ ಒಂಜಿ ತಾರೈ ಇಂಚ ಪೂರ ಕೊರ್ಪೇದೇರು ಈ ಮೂಜಿ ದಿನತ್ತ ಗೊಬ್ಬು ಪೂರ ಆಯ್ನ ಹಿಡಿದು ಬೊಕ್ಕ ಎಂಕುಲು ಬತ್ತದ ಐಕ್ ಪೂಜೆ ಮಲ್ಪಾರ ಉಂಟು ಆ ಕರಂಗೋಳದ ಪೂಜೆ ಅಂದ್ಬಂಡ ಕಾಣದ ಕಟ್ಟಿದ್ದಾರೆ ನಾವೇ ಪೂಜೆ ಎಂಕ್ಲು ಪೂಜೆ ಮಲ್ತದ ಅಲ್ಪ ಪ್ರಾರ್ಥನೆ ಮಲ್ತೊನ್ನದಾಯ್ತು ಅಂದ್ಬಂಡ ಎಂಕ್ಲಿಗೆ ಮಾಂತ ಸಹಕಾರ ಕೊರನಂಚಿನ ಮಾಂತೆರೆಗಳ ಎಡ್ಡ ದಿಕ್ಕೋಡು ಅಂಚಂದು ಊರಿಗೆ ಯೋಗಕ್ಷೇಮ ದಿಕ್ಕೋಡು ಊರಿಗೆ ಬತ್ತನ ಅಂಚಿನ ಮಾರಿಲು ಪೂರ ಕಳೆವೋಡು ಆ ಒವೇ ಮಾರಿ ಎಂಕ್ಲ ಊರಿಗೆ ಬರ್ರಬಲ್ಲಿ ಪನ್ಪುನ ಉದ್ದೇಶ ಒಂದು ಮಾಂತೆರ್ನಲ ಎಂಚಿನ ಪ್ರಕ್ರಿಯೆಗೆ ಬರ್ಕೊಂಡು ಇಲ್ಲಗ ಬತ್ತದ ಬೊಗ್ಗುದಾಯಿ ಮುಖ ತೊಡರದೀದು ಅವಳು ಪನ್ಪನಂಚಿತ್ತನ ಕರಂಗೋಲು ನಲಿಕೆ ನಲ್ತದೆ ಅಕುಲು ದಾದ ಕೊರ್ಪೀರಿ ಬಾರಲ ತಾರಾಯಿ ಬಾರ್ಲ ತಾರಾಯಿಲ ಬಾರ್ಗ ಅಳತೆ ಉಂಡಾ ಸರ್ ಇದೆ ದುಂಬಪುರ ಬಾರ್ ಎಂದು ಕೊರ್ಪೇದೇರು ನಮ್ಮ ಇತ್ಯಾದ ಬಾತೇರ್ನ ಅಂದ್ಬಂಡ ಇತ್ತೆ ಅರಿಯೆ ಬಾರಿ ಜೇರ್ದೆಲ್ಲ ಕಂಡಜ್ಜಿ ಕಂಡಜ್ಜಿ ಅದನ್ನ ಹೇಳಿದ್ರೆ ಅರಿ ತಾರಾಯಿ ದಾನೆಲ್ಲ ಪಣವು ಅವು ಕೊರ್ಪೇರು ಐನು ಕೊರ್ನ ಐನು ಇತ್ತೆ ಕೆಲವು ಎಂಚ ಬಂಡ ಒಂಜಿ 4 ದಿನ ಪೋತ ಆಗ ಒಂಜಿ ಆತದಲ್ಲ ಅಕ್ಲೆ ತಿಕ್ಕು ಅಂದು ಅವು ಹತ್ತದ ಮಣಪುಣ ಐಕೆ ಮಣಪುಣ ಎಂಕುಲು 25 ಜನ ಮುಟ್ಟ ಒಬ್ಬ ಲೆಕ್ಕೋದ ಆಜಿ ಜನ ಒಪ್ಪುಣತ್ತೆ ಎಕ್ಲು ಒಂಜಿ ಏಳೇನು ಜನ ಎನ್ನ ಬಿರಾಟು ಪಣಪೇರು ಏನ ಎದುರು ಪಂಡಂದ ಅಂಡ ಅವು ಲಾಕ್ ರಂಗ್ಲಾಪುಂಡು ಮಾಂತಾರೆ ಖುಷಿ ಲಾಪು ಉಮೇದು ಲಾಪುಂಡು ಪೊಸತ್ತು ಜನಕ್ಕಳು ಕಲ್ಪಾರ ಏತು ತಿಕ್ಕೊಂಡು ಪಣಪಿನಕ್ಕೆ ಪೋಪಿನ ಅತ್ತು ಜಗತ್ತಿಗೆ ಏತು ಕಳೆಯರೆ ಬಡದು ಏತು ತಿಕ್ಕೊಂಡು ಜಗತ್ತಿಗೆ ಅಬ್ಬಿನಂಚಿತನ ಏತು ಕಳೆಯರೆ ಬಡ ಅವಲಿಪ್ಪುನ ಐತ ಒಟ್ಟಿಗೆ ನಿಕಲ ಆಶಯ ಎಂಕಲ ಮೂಲ ಸಂಸ್ಕೃತಿ ಸಂಸ್ಕೃತಿ ನೃತ್ಯ ಪ್ರಕಾರ ಒರಿಯೋಡು ಕಾನದ ಕಟದೇರ್ನ ಮೈಮೆ ಮೆರೆವಡು ಮೆರೆವಡು ಸರಿ ಕಾನದ ಕಟದೇರ್ನ ಮೈಮೆ ಮೆರೆವಡುಂದಲ ಈರ್ ಪಣ್ಣಗ ಎಂಕಲ್ನ ಇತಿಹಾಸ ಒವ್ವು ಇತಿಹಾಸ ಶಾಶ್ವತ ಶಾಶ್ವತವಾದ ಒರಿಯೋಡ್ದು ಮನ್ಪಣೈಕ್ ಯಾನ ಮನ್ಪಣೆ ಯಾನ ಒಂಜಿ ದುಡ್ಡಿ ಎಂಕಲ ದುಂಬುದ ದುಡ್ಡಿ ಇತ್ತೆ ಇತ್ತೆ ನಿಕುಲು ಅವೇನು ಪೂರ ನಿಜವಾದ ದುಂಬುದ ಕ್ರಮ ದುಂಬು ಅವೇ ಸತ್ಯ ಪಣ್ಪುಂಡ ಆ ಸತ್ಯ ಮುಪ್ಪಣ್ಣೆರ್ನ ಪುದರ್ಡು ನಮ್ಮ ಬಂಜಿ ಸಂಪು ಮಲ್ಪನಂಚಿತ್ತನ ವ್ಯವಸ್ಥೆನೆ ಬಡತನ ಇತ್ತುಂಡು ಇತ್ತುಂಡು. ಪತ್ತಿಲ್ಲಡೆ ಬೋದಾನಗ ಈ ನೃತ್ಯ ನಮ್ಮ ಈ ಪ್ರಕಾರದೊಟ್ಟಿಗೆ ಆರ್ನ ಚರಿತ್ರೆನ ಪಂಡದು ನಮ್ಮ ಬಂಜಿದ ಬಳಿಕ ಬೋಡಾಪನ ಆಗ ಊರ್ದ ಮಾರಿ ಕಳೆದು ನಮ್ಮ ಬಂಜಿಗೆ ಬೋಡಾಪನ ಪಡಿದೆತ್ತು ಅಂತ ಅವೇನು ಕೂಡ ಪಟ್ಟು ತಿನ್ಪುನಂಚಿತ್ತನ ವ್ಯವಸ್ಥೆ ಅದೇ ಏರು ಬತ್ತೀರು ನಮ್ಮ ರಡ್ಡು ಜನ ಏರು ಬೊಟ್ಟುದು ಏರು ನರ್ತನ ಮಲ್ತೇರು ಅಕ್ಲೆಗೆ ಅಕ್ಲನ ಕೂಟದ ಅಕ್ಲೆಗೆ ಮಲ್ಪುನ ಕ್ರಮ ಇತ್ತೆ ದುಡಿತ ಬಗ್ಗೆ ಪಾತ್ರ ಅಂದು ಇದೆ ಏನ್ ಬೇಡ ನಮ್ಮ ಎಂಕಲ ಸಂಸ್ಕೃತಿ ಒರಿಯಡು ಅನ್ಪುನಕ್ಕೆ ದುಡ್ಡು ಏನಾಡ ಇನ್ನಿಲ್ಲ ಉಂಟು ಇನ್ನಿಲ್ಲ ಬಟ್ಟು ಬೇಲೆ ಇನ್ನು ಬತ್ತ ಬರೋದಿರೈತೆ ಬತ್ತ ಬರ ಆಯ್ಜಂಕ್ ಇದನ್ನ ಬತ್ತ ಬತ್ತ ತೊಜ್ಪಾವಡ್ದು ಇತ್ತು ಸಂಸ್ಕೃತಿ ಒರಿಯೋಡು ಐಕ್ ಎಂಕಲ ಈ ಪ್ರಯತ್ನಗಳು ಉಂಟು ಎಂಕಲ ಪ್ರಯತ್ನ ಇಂಚಿತ್ರ ಒಂಜಿ ಜಾತಿ ದಕ್ಕಲ ಸಂಸ್ಕೃತಿ ಇಂಚೆ ಇತ್ತುಂಡಿಗೆ ಎಂದು ನನ್ನ ದುಂಬುಗಲ್ಲ ಒರಿಯಾಡು ಆ ಪುಸ್ತಕ ಕೊಡು ಒರಿಯರ ಬಲ್ಲಿ ಅಥವಾ ನನ್ನದ ಮಸ್ತ ಕೊಡ ಅಂತೂ ಒರಿಪ್ಪುಜಿ ಉಂದೊಂಜಿ ಇಂಚ ಪೋವೊಂದು ಇತ್ತಂದ ಇಂಚ ಎಂಕಲ ಅಂದ್ ಬಾರಿ ಎಡ್ಡೆ ಮನ್ಪುನ ಉದ್ದೇಶ ದೀವೊಂದು ಎಂಕಲ ಇಂಚಿತ್ರ ಎಂಕಲ್ನ ಸಮುದಾಯದ ಕಲ್ಡ ಎತ್ತೇ ಒಂಜಿ ಮಲ್ಲ ಉದ್ಯೋಗಡಿಪ್ಪುಲೆ ಡಾಕ್ಟರ್ ಆಲೆ ಇಂಜಿನಿಯರ್ ಆಲೆ ಪ್ರೊಫೆಸರ್ ಆಲೆ ಒಂಜಿ ದಿನ ನಿಖಲ ಸಮುದಾಯದ ಬತ್ತದ ಒಂಜಿ ನೇಮ ಕಟ್ಲೆ ಮೋನೆ ಗೊಂಜಿ ಅರ್ಧಲ ಬಾರ್ದು ನೇಮ ಕಟ್ಲೆ ಅವಕಾಶ ವೇದಿಕಲ್ಲ ಬೇತೆ ಬೇತೆ ಉಂಡು ಎಂಗುಲು ಎಲ್ಲೇ ಜೋಕ್ಲೆಡ್ದೆ ಸುರು ಮಲ್ಪ ಯಾಕಂದ್ರೆ ಸುರುತೆ ಎಲ್ಲೇ ಜೋಕ್ಲೆ ಎಂಗ್ಲ ಪೆರಾರ ಕ್ಷೇತ್ರದ ಭವನ ಬಣಪನ ಚಿತ್ರ ದೈವ ಕಟ್ಟನ ಚಿತ್ರ ಅವಕಾಶ ಉಂಟು. ಅವು ಕುಲಜನ್ಮದ ಬೇಲೆ ಅಕುಲ ಅಕುಲು ಮಲ್ತುಂಡ ಒರಿತುಂಡ ಐತ ಬಗ್ಗೆ ದುಂಬುದ ಪೀಳಿಗೆ ದಕ್ಲಿಗೆ ಎಂಗುಲ ಕುಲಜನ್ಮದ ಈ ಕಟ್ಟುಕ್ರಮಕ್ಕಳು ಒಂದು ತೆರಿದ ಎಡ್ಡೆ ಏತು ದುಡಿ ಉಂಟು ಎನಡಿತ್ತು ಒಂಜಿ ರಡ್ಡು ಮೂಜಿ ಉಂಡು ಆಂಡ ಇತ್ತೆ ಸರಿ ಬೊಟ್ರು ಆಪುನ ನಾವು ಇಪ್ಪುನ ಒಂಜಿ ಒಂಜೇನೆ ಅಂಚನೆ ಐತೆ ಒಟ್ಟು ಮಲ್ಪೊಡು ಒಟ್ಟು ಮಲ್ತದು ಒಂಜಿ 10 ದುಡ್ಡಿ ಮಲ್ಪೊಡು 10 ಜವನಿಯರೆಲ್ಲ ತಯಾರು ಮಲ್ಪೊಡು ಐಕ್ ಬೊಟ್ರಾಗ ಎಂಕಲ ಊರುಡು ಜಾತಿ ಪಂಡದು ಆನಂಚಿನ ಒವು ಸಾಂಪ್ರದಾಯ ಉಂಡು ಅವು ಪದ್ಧತಿಲುಂಡು ಐಕ್ ನಾಚಿಗೆದ ಒರಿಲೆಜ್ಜೆ ಜವನಿಯರು.